ನಮಸ್ಕಾರ ಫ್ರೆಂಡ್ಸ್, ಇನಿ ನಾನು ಮೈಸೂರು ಪಾಕ್ನು ಮಂತು ತೋಜ್ಪಾವೊಂದುಲ್ಲೆ ಅವೇನು ಎಂಚ ಮನ್ಪುನಿ ಪಂದು ತುಕನಿ ಬಲಿ. ರಡ್ಡ್ ಕಪ್ಪುದಾತು ಎಣ್ಣೆನು ಬೆಚ್ಚಾಯರೆ ಪಾಡೊಂದುಲ್ಲೆ. ಮೈಸೂರು ಪಾಕ್ ಮನ್ಪುನಗ ಎಣ್ಣೆ ಬೆಚ್ಚಾದುಪ್ಪೋಡು. ಇತ್ತ ಒಂಜಿ ಬನಲೆಗು ಒಂಜರೆ ಕಪ್ಪುದಾತು ಸಕ್ಕರೆನು ಪಾಡೊಂದುಲ್ಲೆ. ಒಂಜರೆ ಕಪ್ಪು ಸಕ್ಕರೆಗ್ 3/4 ಕಪ್ಪುದಾತು ನೀರುನು ಪಾಡೊನೋಡು. ಸಕ್ಕರದ ಪಾಕ ಮಂತೊಂಡಾಂಡ್ ನಮ್ಮ ಮೂಲು ಒಂಜಿ ಎಸಳುದ ಪಾಕನು ಮಂತೊನೋಡು. ಒಂಜಿ ಕಪ್ಪು ಸಕ್ಕರೆದೆ ತೊಂಡ ಅರ್ಧ ಕಪ್ಪುದಾತು ನೀರುನು ಪಾಡೊಂಡಾಂಡ್. ಇತ್ತ ತೂಲೆ ಪಾಕ ಬೈದುಂಡ ಪಂದು ಚೆಕ್ ಮಂತುದು ತೂಕ ಪಾಕ ಬೈದಿಜಿ ತುಲೆ ಲೇಯರ್ ಬರೊಂದಿಜ್ಜಿ ಇಂಚ ಬತ್ತನ ಪಾಕ ಬೈದಿಜಿ ಪಂದು ಅರ್ಥ. ನನಲ ಒಂತೆ ಪೊರ್ತು ಇಂದೆನು ಇಂಚನೆ ಕುಂದ ಉಂಡಾಂಡ್. ಒಂಜಿ ಎಸಳು ಬರೋಡು ಇತ್ತ ತುಲೆ ಪಿರ ತೂವೊಂದುಲ್ಲೆ ಒಂಜಿ ಎಸಳು ಬರೊಂದುಂಡು ಇತ್ತ ಪಾಕ ರೆಡಿ ಆತುಂಡು. ನನಂದೇಕ್ ಕಡ್ಲೆದ ಪೊಡಿನು ಪಾಡೊನೋಡು. ಕಡ್ಲೆದ ಪೊಡಿನು ಪಾಡ್ನಾಗ ಗಂಟು ಇಜ್ಜನ್ನಂಚನೆ ಕಲತೊನೋಡು. ಕಡ್ಲೆದ ಪೊಡಿನು ಒರನೆ ಪಾಡೊನ್ನ ಬೊರ್ಚಿ ಒಂತೆ ಪಾರ್ದು ಮಿಕ್ಸ್ ಮಂತೊಂಡಾಂಡ್ ಇಜಂಡವು ಗಂಟು ಬರ್ಪುನ ಸಾಧ್ಯತೆ ಉಂಡು. ಇತ್ತಂದೇನು ಸರಿಟು ಮಿಕ್ಸ್ ಮಂತೊಂಡಾಂಡ್. ಕಡ್ಲೆದ ಪೊಡಿನು ಗಂಟು ಇಜ್ಜನ್ನಂಚನೆ ಮಿಕ್ಸ್ ಮಂತಿನ ಬಕ್ಕ ಎಣ್ಣೆನು ಪಾಡೊನೋಡು. ನಮ್ಮ ಎಕಡೆ ಬೆಚ್ಚಾಯರ ಎಣ್ಣೆನು ದೀದಿತ್ತತೆ ಆ ಎಣ್ಣೆನು ಪಾಡೊಂದುಲ್ಲೆ. ಎಣ್ಣೆನು ಪಾಡ್ಪಾರ್ದೆ ಇಂಚನೆ ತಿರ್ಗ ಒಂದಿತ್ತುಂಡಾಂಡ್. ಪಿರ ಒಂತೆ ಎಣ್ಣೆನು ಪಾಡೊಂದೆ ಇಂಚನೆ ತಿರ್ಗ ಉಂಡಾಂಡ್. ನನಂದೇಕು ಒಂತೆ ಕಲ್ಲರನು ಪಾಡೊಂದುಲ್ಲೆ. ಕಲ್ಲರು ನಿಕ್ಲೆಗ್ ಬೊರ್ಚಿ ಪಂದಿತ್ತುಂಡ ಪಾಡೊನೋಡ್ಚಿ. ನನಂದೇನು ಸರಿಟ್ ಮಿಕ್ಸ್ ಮಂತೊಂಡಾಂಡ್ ಯಾನ್ ಪಿರ ಒಂತೆ ಎಣ್ಣೆನು ಪಾರ್ದು ಮಿಕ್ಸ್ ಮಂತೊಂದುಲ್ಲೆ. ಮೈಸೂರು ಪಾಕ್ ಎಡ್ಡೆ ಬರೋಡಾಂಡ ಬೆಚ್ಚ ಎಣ್ಣೆನು ಪಾಡೊಂದೆಪ್ಪೋಡು. ಬೆಚ್ಚ ಎಣ್ಣೆನು ಪಾಡ್ಪಾರ್ದು ಇಂಚನೆ ಕುಂದ ಉಂಡಾಂಡ್. ಎಣ್ಣೆನು ಪಿರೊಂಜಿ ಸೈಡ್ ಬೆಚ್ಚ ಮಂತೊಂದೆಪ್ಪೋಡು. ಇತ್ತ ತುಲೆ ಕುಂದ ಒಂದೆಲ್ಲೆ ಯಾನು ಎಣ್ಣೆ ಪಾರ್ದು ಇಂಚನೆ ಮಂತೊಂಡಾಂಡ್. ನಿಕ್ಲೆಗೆ ಈ ರೆಸಿಪಿ ಇಷ್ಟ ಆದಿತ್ತುಂಡ ಲೈಕ್ ಮನ್ಪುಲೆ ಅಂಚನೆ ವಿಡಿಯೋನು ಶೇರ್ಲ ಮನ್ಪುಲೆ. ಪಿರಂದೇನು ಒಂತೆ ಪೊರ್ತು ಕುಂದ ಉಂಡಾಂಡ್. ಇತ್ತ ನಮ್ಮ ಪಾಡ್ನ ಎಣ್ಣೆ ಮಾತ ಕಡ್ಲೆದ ಪೊಡಿ ಒಯ್ತೊಂದುಂಡು ಅಂಚಾದೊಂದು ಆತಿಜಿ ಪಂದರ್ಥ. ನಮ್ಮಂದೇಡ್ದು ಎಣ್ಣೆ ಬುಡ್ನೇಟ ಕುಂದ ಒಂದೆಪ್ಪೋಡು. ಇತ್ತ ನನ ಒಂತೆ ಅವೊಂದು ಬೈದುಂಡು ನನ ಒಂತೆ ಪೊರ್ತು ಕುಂದಾಂಡ ಯಾವು. ಇತ್ತ ತುಲೆ ಮೈಸೂರು ಪಾಕ್ ಆತುಂಡು. ನನ ಒಂಜಿ ನಿಮಿಷದ ಪೊರ್ತು ಇಂಚನೆ ತಿರ್ಗ ಒಂದಿತ್ತುಂಡಾಂಡ್. ನನ್ನ ಗ್ಯಾಸನ್ನು ಆಫ್ ಮನ್ಪುಗ. ಯಾನೊಂಜಿ ಬಾಜನಗ್ ತುಪ್ಪನು ಪಾರ್ದಿವೊಂದೆ ಆ ಬಾಜನಗ್ ಇತ್ತೆಂದೇನು ಪಾಡೊನೋಡು. ಬಾಜನಗ್ ಪಾಡೊನ್ನ ಬಕ್ಕ ಅಂದೇನು ಚೌಲಿಯಾರೆ ಬುಡೋಡು. ಇತ್ತೆಂದೇನು ಒಂಜೇ ಲಕ್ಕ ಸೆಟ್ ಮಂತುಂಡಾಂಡ್. ತುಲೆ ಇಂಚನೆ ಸೆಟ್ ಮಂತೊಂಡಾಂಡ್. ಒಂತೆ ಪೊರ್ತ ಆಯ್ನ ಬಕ್ಕ ಒಂತೆ ಚೌಲಿಯ ಒಂದು ಬತ್ತಿನ ಬಕ್ಕ ನಮ್ಮಂದೇನು ಕಟ್ ಮಂತೊಂಡಾಂಡ್. ಒಂಜಿ 5 ನಿಮಿಷ ಬುರ್ದು ಯಾನು ದೇನು ಕಟ್ ಮಂತುದು ದೀವೊಂದುಲ್ಲೆ. ಚೌಲಿ ಆಯ್ನ ಬಕ್ಕ ಕಟ್ ಮನ್ಪೆರೆ ಬಂಗ ಆಪುಂಡು. ನಿಕ್ಲೆಗ್ ಓ ಶೇಪುಡು ಬೋಡು ತುಲೆ ಆ ಶೇಪುಡು ಕಟ್ ಮಂತೊಂಡಾಂಡ್. ಮೈಸೂರು ಪಾಕ್ನು ಕಟ್ ಮಂತುದಾಯ್ನಿ ಅರ್ಧರ್ದು ಒಂಜಿ ಗಂಟೆದ ಪೊರ್ತು ನೇನು ಚೌಲಿಯಾರೆ ಬುಡೊನೋಡು. ಮೈಸೂರು ಪಾಕ್ ಸರಿ ಚೌಲಿ ಆಯ್ಜಂಡ ಪೊಡಿ ಆಪುಂಡು. ಇತ್ತ ತೂಲೆ ಮೈಸೂರು ಪಾಕ್ ಎಡ್ಡೆ ಚೌಲಿ ಆತುಂಡು ಯಾನ್ ದೆತ್ತುದು ತೋಜ್ಪಾವೊಂದುಲ್ಲೆ. ಕಲ್ಲರು ಎಡ್ಡೆ ಬೈದುಂಡು ತುಲೆ ತೋಜ್ಪಾವೊಂದುಲ್ಲೆ ಕಟ್ ಮಂತುದುಲ ತೋಜ್ಪಾವೊಂದುಲ್ಲೆ. ನಿಕ್ಲೆಗ್ ಈ ರೆಸಿಪಿ ಇಷ್ಟ ಆದಿತ್ತುಂಡ ಲೈಕ್ ಮನ್ಪುಲೆ ಅಂಚನೆ ಶೇರ್ಲ ಮನ್ಪುಲೆ ಕಮೆಂಟ್ ಮನ್ಪುಲೆ. ಎನ್ನ ಚಾನೆಲ್ನು ನನಲ ಏರು ಸಬ್ಸ್ಕ್ರೈಬ್ ಮಂತಿಜ್ಜರು ತುಲೆ ಅಂಚಿಂದಕ್ಲು ಸಬ್ಸ್ಕ್ರೈಬ್ ಮನ್ಪೆರ್ಲ ಮರಪ್ಪೋಚಿ. ಥ್ಯಾಂಕ್ ಯು.